ನಮಸ್ತೆ ಇಂಚಂದರ್ ಮಾತಿರಲ್ಲ ಕಾಂಡದ ಬ್ರೇಕ್ಫಾಸ್ಟ್ಗೆ ಸೇಮ್ ಐತೆ ಬೊಕ್ಕ ಪೇರು ಬಾಲೆಗೆ ಪುಂಡಿ ಪಂಡ ಭಾರಿ ಇಷ್ಟ ಯಾಕೆ ಪುಂಡಿ ಅದೇಪ್ಪು ಅದಕ್ಕೆ ಪುಂಡಿ ಪಂಡ ಮಸ್ತ್ ಇಷ್ಟ ಆಯ್ತು ಪುಂಡಿ ಒಂಜಿ ಮನ್ಪುಂಡು ಸೇಮಿಗೆ ಮಂತೀನಿ ನಾನು ಇಂಗ್ಲ ಪೂರ ಸೇಮಿಗೆ ಪೇರು ಮಸ್ತ್ ಟೇಸ್ಟಿ ಅದಿರ್ತಾನೆ ಹಿಂಗೊಂದು ಮಸ್ತ್ ಇಷ್ಟ ಪೇರ್ಲ ಸೇಮಿಗೆಲ್ಲ ಕೊಳ್ದೆ ಕಟ್ಟಿರ್ತಾನೆಲ್ಲ ಮಸ್ತ್ ಇಷ್ಟ ಹಾಕ್ಕೊಂಡು ನಾನು ಕೋರೇಜ್ ಕಾಂಡೆ ಕಾಂಡೆ ಪೇರ್ ಮಾಡ್ತೀನಿ ಎಡ್ಡಾಂಡ ಬ್ರೇಕ್ಫಾಸ್ಟ್ ಮುಗಿಂಡ ಮತ್ತೆ ಇಲ್ಲದ ಕ್ಲೀನಿಂಗ್ ಮನ್ಪುಗ ಅಂದ ಥಿಂಕ್ ಮಾಡ್ತೋ ಅಂತಲ್ಲೇ ಮನ್ಪುಗ ಮಸ್ತ್ ಡ್ರೆಸ್ ಪೂರ ರಾಶಿ ಬುರ್ದಂಡು ಬಲೆ ನಿಕ್ಲ ನೋಟು ಪಾತ್ರ ಕ್ಲೀನಿಂಗ್ ಮಂತಂಡ ತುಲೆ ಕೊಂಟೊಂಚೂರು ರಾಶಿ ಆತಂಡು ಬೆಟ್ಟದ ಲೆಕ್ಕ ಆತಂಡು ಇಂದಕ್ಕೆ ಒಂಜಿ ಸಿಂಪಲ್ ಟೆಕ್ನಿಕ್ ಉಂಡು ಏತ್ ಸ್ಮಾಲ್ ಮತ್ತು ಫೋಲ್ಡ್ ಮಂತಂಡ ಏತ್ತೆಲ್ಲ ಪತ್ತುಂಡು ಏನಿತ್ತು ತೋಜತ್ ಕೊರ್ಪೆ ಎಂಚ ಮನ್ಪುನ್ ಪಂದ ಬೊಕನಿಕೆಲ್ಲ ಆರ್ಗನೈಸ್ ಮಂದಿ ಓಲಿ ಕುಂಟು ಪೂರ ಕುಂಟುದ ತೊನ್ನ ಮಲ್ಡ ಬೆಚ್ಚಪುಜಿ ಬೊಕ್ಕ ರಾಶಿ ರಾಶಿಯನ್ನು ಓಲ್ ದೀಪಿ ಮಂಡಪಿ ಐಕೆ ಒಂಜಿ ಸಿಂಪಲ್ ಟೆಕ್ನಿಕ್ ಉಂಡು ಇಂಚ ಮಂತ್ ಪಡ್ದಿಲ್ಲ ನಿಕ್ಲಿನ ಡ್ರೆಸ್ಸನ್ನು ಬೊಕ್ಕ ಇಂಚ ಮಂತ್ ಫೋಲ್ಡ್ ಮಂತ್ ಇಂಚ ಫೋಲ್ಡ್ ಮಂತ್ ಇಂಚ ಮಂತ್ ದೀಲೆ ಬೊಕ್ಕ ಇಂಚ ಮಂತ್ ದೀಲೆ ಬೊಕ್ಕ ಇಂಚ ಇಂಚ ಮಂತ್ ತುಲ ಏತ್ ಮಲ್ಲ ಎತ್ತಿನ ಏತೆಲ್ಲಿ ಹಣ್ಣು ಇಂಚನೆ ಪೂರ ಕೊಂಟುಲ್ಲ ಮಂತುಲೆ ಈಸಿಲಿ ಹಾಕೊಂಡು ಮಂತೊಂದು ಇಲ್ಲ ತೆಪ್ಪು ಇಂಚನೆ ಪೂರ ಮಂತ್ಲೆ ಶೋಕ್ ಹಾಕೊಂಡು ಜಾಗಲ ಕಮ್ಮಿ ಯಾವುದು ನೀಟಾಗಿ ತೋಜುಂಡು ಬೊಕ್ಕ ಜಡ ಕುಂಟೆ ಇಲ್ಲಡ್ ತೋಜುಂಡು ರಾಶಿ ದಾದ ಮನ್ಪುನೊಂದು ಅರ್ಥ ಪೂಜೆ ಬೊಕ್ಕ ಏಕೆ ಅಡ್ಡ ಮಂತ್ ಶೋಕ್ ಮಂದೇಂಡ ನೆಕ್ಸ್ಟ್ ನಲ್ಲ ಬೋಡಾಂಡ ಶಾಪಿಂಗ್ ಮನ್ಪುಜಿ ಏತ್ ಬೋಡ ಏತ್ ಬೋಡಾಂಡಲ್ಲ ಶಾಪಿಂಗ್ ಮನ್ಪುಲಿ ಜಂಡ ಕುಂಟು ರಾಶಿ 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 ಆದ ಜಿಗುಪ್ಸೆ ಬತ್ತು ಹೋಗ್ಕೊಂಡು ಬೊಕ್ಕ ಕುಂಟುದ ವೆತ್ತೆ ದಾದಲ ಕುಂಟೆ ಬೊಡ್ಚಿಂದ ಮಾಡ್ಬೇಕ ಕುಂಟು ಶಾಪಿಂಗ್ ಮನ್ಪುಂಡು ಬೊಡ್ಚಿ ಅಂಚ ಬಿಡ್ಲೇ ಇನ್ನ ಟಾಯ್ಸ್ ಉಂಡು ಗುಬ್ಲ ಪುಲ್ ಬಾಯ್ ಬಾಯ್ Shopping mall. Shopping mall. No, price for shopping. It's not clean. Ini, I put it up. Untuk dah sini. Mana? Ya, mana mana. Kita na? Kita na mana mana? Sudah. Ya na? Ya na? Ya na? Mana? Mata. Untuk di mana? Kita orang dekat sini. Kalau bawa dari phone pun. Oh, shopping pun. Oh, ini macam apa shopping pun. Oh, and shopping pun harus kena juga. I should. Okay. No. Question. Boleh aku question dulu? Boleh. Apa? Ini nanti turu. Jadi apa nama itu? Question apa?
ఏ షో కాదు ఆర్గనైజ్ ఆండ్ పంద ఇంచిన మెథడ్ నీకు ఫాలో ಮಂತಂಡ ಎಡ್ಡೆ ಹಾಕೊಂಡು ನಿಕ್ಲು ಲಂಡಲ ಟ್ರಾವೆಲ್ ಮಂತೊಂದಿತ್ತಂಡ ಪ್ಯಾಕಿಂಗ್ ಮನ್ಪರೆಲ್ಲ ಈಸಿ ಹಾಕೊಂಡು ಬ್ಯಾಗಡ್ ಸೂಟ್ ಕ್ಯಾಸ್ ಪೂರ ಮಸ್ತ್ ಪತ್ತುಂಡು ಕುಂಟು ಬೊಕ ನಿಕ್ಲೆಗ್ ಸೆಲೆಕ್ಟ್ ಮನ್ಪರೆಲ್ಲ ಈಸಿ ಹಾಕೊಂಡು ಓವು ಪಾಡೋಡು ಓವು ದೆಪ್ಪೋಡು ಬಂದ ಬೊಕ ಇಲ್ಲಡೆ ಇತ್ತಂಡ ವಾರ್ಡ್ರೋಬ್ದುಲ ದಿಯರೆಲ್ಲ ಈಸಿ ಹಾಕೊಂಡು ಸ್ಪೇಸ್ ಮಸ್ತ್ ಸೇವ್ ಹಾಕೊಂಡು ಕವರ್ ಅಪ್ಪುಜಿ ಮಸ್ತ್ ಗಜಿಬಿಜಿ ಅಪ್ಪುಜಿ ನಿಕ್ಲೆಡ್ಡೆ ಆರಾಮ್ ಸೈಡ್ ಓ ಪಾಡೋಡಿ ನೀ ಎಲ್ಲ ಯಾವ್ದು ಪಾಡೋಡು ಬಂದು ದೆಪ್ಪೆರೆಲ್ಲ ನಿಕ್ಲೆಗ್ ಈಸಿ ಅಪ್ಪು ತುಲೆ ಇಂಚನ ಅನ್ಕೊಂಡು ಪೂರ ಎಡ್ಡೆ ಮಂತ್ ಆರ್ಗನೈಸ್ ಮಂತ್ ದೀಪೆ ನಿಕಲ್ಲ ಇಂದನ್ ಫಾಲೋ ಮನ್ಪಲಿ ಮೆಥಡ್ ಮಸ್ತ್ ಈಸಿ ಕುಂಟದನೆ ಒಂಜಿರಾಗಳ ಹಾಪಿನಿ ಯಾಪತ್ತುಂಡಲ್ಲ ಇಂಚ ಮಂತ್ರ ನಿಕ್ಲೆಗ್ ಎಡ್ಡೆ ಹಾಕೊಂಡು ತೂಲೆ ಟ್ರೈ ಮನ್ಪ ತುಲೆ ಬೊಕ್ಕ ಇಂಚ ಆರ್ಗನೈಸ್ ಮನ್ಪೆರ ಹೆಲ್ಪ್ ಹಾಪುಂಡು ಈತ್ ಮಲ್ಲ ರ್ಯಾಕಡ್ ಎತ್ಕೊಂಡು ಬತ್ತುಂಡು ತುಲೆ ನಿಕಲ್ಲ ಒಂದುವೆ ಮೆಥಡ್ ಫಾಲೋ ಮನ್ಪಿ ಆರಾಮ ಹಾಪುಂಡು ಬೊಕ್ಕ ನೀಟ್ಲು ತೋಜುಂಡು ಇಲ್ಲಲ್ಲ ಜನ ಪೂರ ಇಲ್ಲ ಇಡೀ ಕುಂಟೆ ತೋಜುಂಡು ಇಪ್ಪುಂಡು.